ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬೆಲ್ಲ ತಾರಾಯ್ದ ಒಂಜಿ ಬಾರ್ದೆರಡು ಪಾಡ್ದು ಗಟ್ಟಿ ಮನ್ಪುಗ ಆರಿ ಮೂಜಿ ಪಾವು ಐಟ್ ಒಂಜಿ ಪಾವು ಬೊಳಂತಾರಿ, 2 ಪಾವು ಉರುಪೇಲು ಕಜಾರಿ, ಬೆಲ್ಲ 1/4 kg, ಒಂಜಿ ಇಡೀ ತಾರೈ ಬಾರದೆರೆ ಗಟ್ಟಿ ಅವು ಗ್ಯಾಸ್ ನಮ್ಮ ಅಂತ ಬಾಡ ಹೊಡಿರೇನು ಇದು ನಾಪುಜಿ ಪೊಡಿ ಹಾಕೊಂಡು ಮತ್ತೆ ಒಂಜಿ ಮಿಕ್ಸಿ ಪಾಡಿಯ ಐಕೊಂಜಿ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಗ್ರೈಂಡ್ ಮನ್ಪುಗ. ಮತ್ತೆ ಇದು ಸಣ್ಣ ಅವಳು ಬಂದ ಗಟ್ಟಿ ಅವಳು ಇದು ಗಟ್ಟಿ ಬರೋಡು ಮತ್ತೆ ಮನ್ಪುನು ವಿಧಾನ ತುಕ್ಕ ಏನು ಮಿಕ್ಸ್ ಮನ್ಪುಗ ಬೆಲ್ಲ ತಾರ ಏನು ಸರಿ ನೋಡು ಸರಿ ಮಿಕ್ಸ್ ಅವಳು. ಮತ್ತೆ ಮನ್ಪುನ ವಿಧಾನ ಇದು ಬಂದಾಯ್ತದ್ದು ಪತ್ತಾವಳು ಪತ್ರನ ನಮ್ಮ ನೀರು ತಾಗೋಳು ಚೂರು ಸ್ವಲ್ಪ ಪತ್ತಾಗ ಇದಕ್ಕೆ ಈ ಬೆಲ್ಲ ತರ ನಡುಕ್ಬಾರ್ದು. ಇದಕ್ಕೆ ಮಡಿಪುಗ ಅಂಚನೆ ಪಿರಂಜಿ ಮನ್ಪುಗ ಅಂಚನೆ ಪಿರಂಜಿ ಪಾಡ್ಗ ಅಂಚನೆ ಒಂಜಾಂಡ ಬರಡ್ನೆಲ ಮಡಿಪುಗ ಮತ್ತೆ ಆತಡ ಇಡ್ಲಿದ ಒಂಜಿ ಬಾಜಂದಿಕ್ಕ ನೀರು ಬೆಚ್ಚಾವಾಡು ಬಾಯಿ ಮುಚ್ಚಿಗೆ ನೆಕ್ಕು ಮತ್ತೆ ಮುಚ್ಚಳಪ್ಪಗ ಸಿಕ್ಕಿ ಬರ್ತದೆ ಮತ್ತೆ ರೆಡಿ ಆಯ್ತು ನೆಕ್ ಒಂಜೊಂಜಿ ದೀಕ ಒಂಜಿ ದೀಕ ಸರಿ ಇಟ್ಟು ಮತ್ತೆ ಒಂದು 15 ನಿಮಿಷ ಬೇಯಾಡೋದು. ಮತ್ತೆ ಮುಚ್ಚಳದ ಪುಡ ಬೇಯ್ತದ ಮತ್ತೆ ಬೇಯ್ತದ ಪಕ್ಕ ಬೇಯ್ತದ 10 ಜನ ಬೇಯ್ತದ ಲೆಕ್ಕ. ಇತ್ತೆ ಒಂದು ರೆಡಿ ಆ್ಯಂಡ್ ಫ್ರೆಂಡ್ಸ್ ತುಲೆ ಇತ್ತೆ ಓಪನ್ ಉಂಟು ಹೆಚ್ಚು ಬಿಟ್ಟರೆ ಹಾಕುಜಿ ರೆಡಿ ಆಗ್ತದೆ. ಭಾಳ ಟೇಸ್ಟ್ ಹಾಕೋದು ಬಾರದಿರ್ತ ಪರಿಮಳ ಅಲ್ಲ ಇತ್ತೆ ತುಲೆ ಫ್ರೆಂಡ್ಸ್ ಒಂದು ರೆಡಿ ಆಗ್ತಂದು ಭಾಳ ಟೇಸ್ಟ್ ಬೆಲ್ಲ ತಾರದ ಬಾರದಿರ್ತ ಪರಿಮಳ ಬರ್ಕೊಂಡು ಮಸ್ತ್ ಟೇಸ್ಟಿ ಅದು ಒಂದು ಬೆಚ್ಚೋಡು ಮುಟ್ರೆ ಆಪುಜಿ ಅದು ಬೆಚ್ಚ. ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.